నా పేరా పేరా हाय गाइस, वेलकम बैक टू दी चैनल दी रेट्रो स्माइल इंचोलारपुरकुल्ला यार मस्त खुशी आಯ್ತು ಜಾಲಿ ಆಯ್ತುಲ್ಲೆ ದಾದ ಬಂಡ ಇಂಥ ವಿಷಯ ದಾದ ಬಂಡ ನಮ್ಮ ಊರ್ದು ಜಾತ್ರೆ ಉಳ್ಳಲ್ತಿ ಮನಿದು ಜಾತ್ರೆ ಅಂಚ ಇನಿ ಕೈಲಾಡ್ಪ್ಯಾರೆ ಇನಿ ಹಿಡ್ದಕ್ಕ ಜಾತ್ರೆ ಸ್ಟಾರ್ಟ್ ಕೋರ್ತಾಟ ಮಾತ ಆಜಿ ದಿನ ಕೋರ್ತಾಟ ಇಟ್ಕೊಂಡು ಇನಿ ವಿಶೇಷ ದಂಡ ನಮ್ಮ ಲಾಗ್ಡ್ ಕಟ್ಟಾಗ್ಲ ಪೋಂತುಲ್ಲ ಬಲೆ ಬುಕ್ಕಂದಾದ ಗೊತ್ತುಜಿ ಒಂದು ನಿಮಿಷ ಅಮ್ಮರ ಕೇಳೋಣ ನಮ್ಮ ಮನ್ಜಿ ಕೋರಿ ಇತ್ತುಂಡು ಅಯ್ನ ಕಟ್ಟೆರೊಂಡ ಇಜ್ಜ ಗೊತ್ತುಚ್ಚಿ ತುಕ ದೂರ ಅಂಬಿಲ್ಲು ಜಾತ್ರೆ ಆಡ್ಪಣೇನಾ ಹಾಂ ಅಂದು ಬಲ ಅಲ್ಲ ದೀತುಂಡೆ ಎಂದೇ ಐಕೋರ್ಲಿ ಇತ್ತ ಗರ್ನಲ್ ಸಾಹೇಬರು ಬುಡಂಡಿ ಕೊಡ್ತಿದ್ದಾರ ಎಸ್ ಗರ್ನಲ್ ಸಾಹೇಬರು ದಾದೆ ಚಿದಂಡ ಅಲ್ಲಿ ದಿವರ್ಚಿ ಮಾರೆ ತೋಡು ಊರಿಂದ ಆಯ್ತಾ ಮತ್ತೆ ಅದರಿಗೆ ಬಂದ ಜನದಿಗೆ ಮೈನ್ ಬ್ಯಾಂಕ್ प्रार्थना समर्पयामि शंकारिजापशरभि नमांते विघ्नेश्वरां सुभया विलसुकीट स्मृतां सुसरदनतां दुर्गा दूरवाणीभां दुरितवर्ग हरां नमामि प्रार्थना समर्पयामि लक्ष्मी रक्तो रक्तांगराग सुसुमय सुंदरश्चनमोलो नीतियुक्त शिबिरवामनकर चरण बीजपुरात स्थाग्रांत कृतभाषा कुशलवरद नागवोत्रो देवत्वदासनस्तु भवतनो स्वरूपे विद्यराज श्री महागणेश्वराय प्रार्थना समर्पयामि स्वामी ಉಳ್ಳಾತಿರ ಪ್ರಾರ್ಥನೆ ಮಂತನದಾನ ಬಂಡ ಐದು ಮಾತ ಕರ್ತದ ಪ್ರಾರ್ಥನೆ ಮಂತದ ಕೂರಿಕುಂಟ ಅದರೆಗೆ ಇರಿದ್ದು ಎಲ್ಲ ನಿಮಿತ್ತ ಹಾಬಿಜಿ ಮಾತ ಕೆಲಸನ ಎಟ್ಟೇರಿ ನಡಪಾದಪ್ಪ ಅಂತ ಕೀರ್ತಿ ಆ ಬ್ರಹ್ಮ ಸಮೇತ ಭದ್ರಕಾಳಿ ಸ್ವರೂಪಿಸಿ ಉಳ್ಳಾತಿರ ಗ್ರಾಮ ದೈವಾಯನ ಕೂಡ ಚಾಮುಂಡೇಶ್ವರಿ ಪಂಜುಗುಳಿ ಮನೆ ಕಟ್ಟಿ
ಕೈಲಿ ಕಟ್ತಾ ಉಂಡು ನಾನು ಮಧ್ಯಾಹ್ನ ತುಕ್ಕ ಕೋರ್ತ ಕಟ್ಟ ಬಲ್ಪ ಶಾಲ ಆತುಜಿ ಚಾದಿಯರ ಗ್ಯಾಸ್ ಮುಗೀತು ಗ್ಯಾಸನ್ನು ಪೋತು ಕೊಣತಾರಡಾತಿ ಜಾಕಿ ದಾದಾ ಮಜ ಇದೆಯಾ ಹಾಂ ಹೌಲಿ ಹಾಂ ಯಸ್ ಕೈಲಿ ಕಡ್ತು ಮಾತಾ ಉಂಡು ಎಕಡೆ ಬನ್ನಂಚನೆ ಇತ್ತ ಗ್ಯಾಸ್ ಇಜ್ಜಿ ಬಲ್ಪ ಚಾಬಾಡ್ದಾತಿಜ್ಜಿ ಅಂಚ ಗ್ಯಾಸ್ ಪದಾರಿಯರ ಚಿದಾನಟಿಗೆ ಗರ್ನಲ್ ಚಿದಣ್ಣಿ ಎಕಡೆ ಗರ್ನಲ್ ಊಟ ತಂದಿತ್ತಿರದ ಅವನ್ ಬೇರೆ ನಾನು ನೀತುನ ಪೊಪ್ಪ ಅಮ್ಮೇರದ ಸ್ವಂತನ ಬಾಡಿಗೆ ಅಮ್ಮೇರಿ ಇದಕ್ಕ ಗ್ಯಾಸ್ ಕೊಂಡೋಗ್ತದೆ ನಮ್ಮ ಚಾರಿತು ಬುಕ್ಕದ ಬಂದು ಕಟ್ಟಗೋಯ್ ಬೇರೆ ಕಟ್ಟದ ಮಲ್ಲ ಎಂಜಿನಿ ಚಾಂಪಿಯನ್ ಅದ ಕಟ್ಟಡು ಮಲ್ಲ ಚಾಂಪಿಯನ್ ಈ ಸಲ ತುಕ ಪೋಯಿನ ಸೆಟ್ಟೆ ಕಾಸು ಅಂತಾರೆ ಇದು ಪೂರ್ವದುಡ 20,000 ಆ ಬರ್ಪುಂಡಿ ಅಪ್ಪೆಲ್ಲಿ ಯಾಸ್ ಚಾ ಒಂದುಂಡು ಅದೇ ಸೇಮ್ ಎಲ್ಲ ಪರ್ಂದದ ಪೇರ್ಲ ಎಲ್ಲ ಕಾಂಬಿನೇಷನ್ ನಮ್ಮ ಸೇಮಿಗೆ ಅಂದೇಗ್ಲ ಕೋರ್ತ ಸಾರಿ ಕಾಂಬಿನೇಷನ್ ಹಾಕೊಂಡು ಐಕಂದೇಗ್ಲ ಅಂಚನೆ ಕಾಂಬಿನೇಷನ್ ಹಾಕೊಂಡು ಎಸ್ నేను తిందితే ఆయన ఇట్లా బొక్క దిక్కువే బొక్క కట్టకపోయినామా బలి గైస్ భలే భలే అమ్మ కట్టకోయి ಎಸ್ ಕಟ್ಟ ಶುರು ಆತುಂಡು ಜಾಕಿಲ್ಲಿ ಅಂಚನೆ ಬಿಲ್ಲುಲೆ ಅದು ನಾವು ಮಂತೊಂದುಲ್ಲೆ ಕೊಡ್ದುಕ ಮತ್ತು ವೀಡಿಯೋ ಮನ್ಪುಜೇನಾ ಅಂದ ತುಕ ಇಂಚನೆ ತುಲೆ ಅದನ್ನು ಮಂತೆಡವ ರೆಡಿ ಗೊತ್ತೇ ಇಜ್ಜಿ ವೀಡಿಯೋ ಅಂತ ದೀಪನ ಗೊತ್ತೇ ಇಜ್ಜಿ ವೀಡಿಯೋ ಅಂಪುನ ವೀಡಿಯೋ ಅಂತ ಗೊತ್ತಾಪುಜಿ ಗೊತ್ತಾಪುಂಡು ಅಂಚದಾಲ ಅನ್ಪುಜಿ ಇತ್ತೆ ವೀಡಿಯೋ ಅಂತ ಗೊತ್ತಾವಂದಿಜ್ಜಿ ರೇಪಲ ನಾ ಕ್ಯಾಮರಾಡು ವೀಡಿಯೋ ಅಂತ ಐತನೆ భలే నీకు కట్ట రోజు అత్తట బిల్లు దంపెత్తిచ్చి అండ్ ಒಂಜಿ ದಿಕ್ಕ ಹಿಡ್ದಂಕ್ಲೆ ಕಟ್ಟ ಸೌಂಡುಲ್ಲ ಬರೊಂದಿಪ್ಪು ಎಲೆಡೆ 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 ಎನ್ಮೇಟ್ ಆಯ್ತಟ್ಟಿಗೆ ಜಾಕಿಲ್ಲ ಜಾಕಿಂತುಲೆ ಗಾಯ್ಸ್ ಹಾಯ್
என்னவே ஓ ஜாக்கி ఏం చేయను ఆయన అనుకుంటా బిల్లు కానీ మళ్ళా మళ్ళా మా పూజనా కోప పూ తాట బాతేరే బాతేరు జನ బత్తాం జాగ్రత్త అన్నట్టుకి ఓ నానా చెప్పునే గుడ్ నైట్ గైస్ ఎంగిల్ చూడు చెప్పు భలే భలే గైస్ తమ చెప్పుగా భలే భలే ಜಾತ್ರೆ ಹಾಫಿನ ಜಾಗೆ ಅಲ್ಪ ಕಟ್ ಹಾಫಿನ ಜಾಗೆ ಓ ಮುಲ್ಪ ಬಟ್ ಹಿಂಗೆ ವೀಡಿಯೋ ಬೇರೆ ಪೊಡಿಗೆ ಹಾಕೊಂಡು ಎರಡದ ಇತ್ತೆರಡು ಎಂಗಳೆಲ್ಲ ದಾದಂಡ ನಮ್ಮ ತಾರದೆಣ್ಣೆ ಪ್ಯೂರ್ ತಾರದೆಣ್ಣೆ ತಿಕ್ಕೊಂಡು ದಂಡ ತಾರಾಯಿನ ಗೋಂಡು ತಾರಾಯಿನ ನುಂಗದು ಒಂದೇಟೆ ಎಣ್ಣೆ ತೆಪ್ಪುನೆ ಎಂಕಲು ಅಂಚನೆ ಅವರವರ ತಿನ್ಪುನೆ ಮೆಲ್ಲ ಅಮ್ಮದು ಒಂದು ನೆರ್ಪೇರು ಅಂಡೆಲ್ಲ ಗೊತ್ತಾವಂದೆ ಮೆಲ್ಲ ಡೀಲ ಅನ್ಪುನೆ ತುಕ ನಿಗ್ಲೆ ಆಂಡ ಕಟ್ಟದ ತೋಜ್ಬೋ ಒಂದು ನಮ್ಮ ಕಟ್ಟದ ಮಲ್ಪ ಕಲ ಮಾಡಿತ್ತು ಒಂದು ಕಲ ಮಲ್ಪ ಫುಲ್ ಈತ ಜಾಕೆಟ್ ಫುಲ್ ಕಟ್ ಹಾಕೊಂಡೆ ಓ ಮುಲ್ಪ ಅಲ್ಪ ನಮ್ಮ ಜಾತ್ರೆ ಸಂತೆ ಮಾತ ಮುಲ್ಪ ಹಾರ್ಕೊಂಡು ನಿಂಗೆ ತೋಜಿ ಜಾತ್ರೆ ದಾನಿ ಆಂಡ ದಂಡ ಆನೆ ಎಕ್ಸಾಮ್ಲು ಉಂಟು ಬಲೆ ಗೈಸ್ ಬಲೆ ಬಲೆ ನಮ್ಮ ಕಟ್ಟಗೆ ಹೋಗಿ ನೆಕ್ಸ್ಟ್ నా పేరా ఒక పేరా వేలు కమ్మి బాలు కోరు కొంచెం మోసుగానా ಮತ್ತೆ ಬರ್ತೇನೆ ಸಂಜೆ ಇಪ್ಪತ್ತು
ಹಲೋ ಆರು ಸಾರಿ ಇದ್ದೀವಲ್ಲಿ ಆರ್ನಾಳ ಕಡೆಟ್ಟು ಸಾರಿ ಮಾಡ್ತಾರೆ ಕಟ್ಟ ಮಾತ ಮುಗ್ಗಿಂಡು ಏರ್ಲೆಜ್ಜರು ಮಾತ ಪೋಂದುಲ್ಲೆರು ಇಂಡ ಮಾತ ಪೋಯರು
ನಾ ತೋಡತ್ತು ಒಂಜಿ ನಿಮಿಷ ಒಂಜಿ ಕೋರಿಪ್ಪೋಡು ಯಾನ್ ಬತ್ತೆ ಮಾತ ಪೋಯಿರು ತುಕ ಎಸ್ ಕಟ್ಟ ಮಾತ ಮುಗಿನ ಮೂಲೆ ಕಟ್ಟ ಒಂದಿತ್ತನೆ ಈತ ಜನನೇ ಇಚ್ಚಿ ಮಾತ ಪೋಯಿರು ಎಕಡೆ ಇಂಚ ಜನ ಇತ್ತಿರು ಇತ ಲಾಸ್ಟ್ ಒಂಜಿ ಇಪ್ಪುಡು ತುಕ ಆಯ್ನಾಂಡ ವೀಡಿಯೋ ಅಂಪುಗ ಮಾತ ಮುಗಿಂಡು ಬಾಯ್ ಓಕೆ ಇಂಥ ಲಾಗ್ ನೀಡೇನು ಎಂದ ಅಂತ ನೆಕ್ಸ್ಟ್ ಲಾಗ್ ತಿಕ್ವೆ ಏನು ಮಾತ್ರ ಸಬ್ಸ್ಕ್ರೈಬ್ ಅಂತ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂದ್ಲೆ ಅಂಚೆ ಲೈಕ್ ಶೇರ್ ಕಮೆಂಟ್ ಅನ್ಕೊಳ್ಳಿ ಎಂಗ್ಲಿಗೆ ಜಾತ್ರೆಗೆ ಒಂಜಿ ಬತ್ತನ ಇಂಚಂಡ ಮಾತೆಲ್ಲ ತೋಟಡ ಅರ್ಪಣೆ ಇಂದಟೆಲ್ಲ ತೋಟದಾರ ಎದುರ್ದ ರೋಟುಡ್ಲ ಅರ್ಪಣೆ ತುಕ ಅಡ್ಡು ಬಾಯ್ಲರ್ ಕೈಸೋ ಬಾಯ್ ಓಕೆ ಇದು ಎಂಡ್ ಬಂದ್ಬೇಕ ಓಕೆ ಬಾಯ್ ಬಾಯ್ ಟೇಕ್ ಕೇರ್ ಸ್ಟೇ ಟ್ಯೂನ್ ಬಾಯ್